ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಇರೋಲು ಪಂದು ಪನ್ನಗನೆ ನಮಕ್ ಬಾಯಿಡೆ ನೀರು ಬರ್ಪುಂಡು ಅಂದು ಬಂಧುಲೆ ಇತ್ತೆ ಅಲ್ಪ ಅಲ್ಪ ರೋಡ್ ಬರಿಟ್ಟು ಕೆಲವು ಸಂತೆ ಬುಕ್ಕ ಬೀಚಿದಂಚಿನ ಜಾಗೆಲೆಡು ಇರೋಲು ಮಾರ್ನೇನು ತೂದಿಪ್ಪಾರು. ಮುಂದಕ್ಕೆ ಕನ್ನಡಡು ತಾಳೆ ಹಣ್ಣು ಅತಂಡ ತಾಟಿನಿಂಗು ಪಂದು ಪನ್ಪೇರು. ಬುಕ್ಕ ಕೆಲವೇರು ಐಕ್ ಜೆಲ್ಲಿ ಪಾಮ್ ಫ್ರೂಟ್ ಬುಕ್ಕ ಐಸ್ ಆ್ಯಪಲ್ ಪಂದು ಪುರ ಪನ್ಪೇರು. ಆಂಡ ತುಳುವೇರು ಮಾತ್ರ ಇರೋಲು ಪಂದೇ ಪನ್ಪುನ. ಬುಕ್ಕ ಬೇತೆ ಪುದರ್ ಉಂಡ ಎಂಕು ಗೊತ್ತುಜ್ಜಿ ಅವು ಅಂಚನೆ ಇಪ್ಪಡು ಬಂಧುಲೆ ಏರು ಎಂಚ ಬೋಡಂಡಲ ಲೆಪ್ಪಡು ನಮಕ್ ದಾನ್ಯತ ಅಂಚನೆ ಬಂಧುಲೆ ಯಾನು ಸುರೋಕು ಗಿರೆತದು ಇತ್ತನ ನಮ್ಮ ಮುಲ್ಪ ಇಪ್ಪುನ ತಾರಿಡು ಮಾತ್ರ ಇರೋಲು ತಿಕ್ಕುನ ಪಂದು ಬುಕ್ಕಲ ಒಂಜಿ ಡೌಟು ಇತ್ತಂಡು. ಈ ನಮೂನೆ ಅಲ್ಪ ಅಲ್ಪ ಮಾರಿಯರಾಗಿ ಈತ್ ಇರೋಲು ತುಳುನಾಡು ಉಂಡ ಅಂಚನೆ ತಾರೆದ ಕೊಪ್ಪಲದ ಲೆಕ್ಕನೆ ತಾರಿದ ಕೊಪ್ಪಲ ಮಿನಿ ಉಂಡ ಪಂದು ಗಿರೆತದಿತ್ತೆ. ಆಂಡ ನಿಜಾಂಶ ಬುಕ್ಕ ಗೊತ್ತಾಂಡು ಒಂದು ಪೂರ ಬರ್ಪುನ ಜಾಸ್ತಿ ಅದು ತಮಿಳ್ನಾಡು ಪಂದು ಅಂದು ಬಂದುಲೆ ತಮಿಳ್ನಾಡು ಸಾಧಾರಣ ಒಂಜಿ 10-16 ದಿಕ್ಕಡು ಉಂದೆತ್ತ ನಮ್ಮ ಮುಲ್ಪ ತಾರೆದ ಕೊಪ್ಪಲದ ಲೆಕ್ಕನೆ ಅಲ್ಪ ತಾರಿದ ಕೃಷಿ ಉಂಡುಗೆ ಅಂಚ ಬಂದುಲೆ ಮುಲ್ಪ ತಮಿಳ್ನಾಡದ ಜನಕ್ಕುಲು ಜಾಸ್ತಿ ಅದು ಉಂದೆನು ಮಾರುನ ನನೊಂಜಿ ಬಂದುಲೆ ಹೆಚ್ಚಿನಗ್ಲೆಗೆ ಗೊತ್ತಿಪ್ಪುಂಡು ಆಂಡ ಗೊತ್ತಿಜ್ಜಂದೆ ಇಪ್ಪುನಗ್ಲೆ ಇಪ್ಪು ಇರದ ಅವುದಾದ ಪಂಡ ಕಲಿ ಮೂರ್ತೆಲ ಒಂದುವೇ ತಾರಿಡು ಮಲ್ಪುನ ನಿಜವಾದ ದುಂಬು ತಿಕ್ಕೊಂದು ಇತ್ತನ ಕಲಿ ಪ್ಯೂರ್ ತಾರಿದ ಕಲಿ ಆಂಡ ಇತ್ತೆ ತಾರೆದ ಕಲಿ ಪೂರ ಬರ್ಪುಂಡು. ಬುಕ್ಕ ಇತ್ತೆ ವೈಟ್ ಮಾತ ಕಲಿ ಮಲ್ಪೇರ ದೇವರಿಗೆ ಗೊತ್ತು. ಅವಿಪ್ಪಡು ನಮ್ಮ ಸೀದ ಇರೋಲ್ದ ವಿಷಯಗೆ ಬರ್ಕ. ಈ ಇರೋಲ್ ತಿಂದುಂಡ ಎಡ್ಡೆನ ಹಾಲ ಬಂದುಲೆ ಇರೋಲ್ ತಿಂದುಂಡ ಜೀವಾಗ ಬಾರಿ ಎಡ್ಡೆಗೆ ಬಂದುಲೆ ಯಾನು ಜೀವ ಪಂಡದು ದೇಹನ ಪಂಡೊಂದುಲ್ಲೆ ಅಂದು ಬಂದುಲೆ ಈ ದೊಂಬುದ ಪೊರ್ತುಡು ನಮ್ಮ ಜೀವ ಬೆಚ್ಚ ಇಪ್ಪುಂಡು. ಐಕ್ ಈ ಇರೋಲುನು ತಿಂದುಂಡ ಸಂಪು ಆಪುಂಡುಗೆ. ಬುಕ್ಕ ಇರೋಲುಡು ಸೋಡಿಯಂ ಬುಕ್ಕ ಪೊಟ್ಯಾಷಿಯಂ ಅಂಶ ಜಾಸ್ತಿ ಉಂಡುಗೆ ಅಂಚ ಉಂದೇನು ತಿಂದುಂಡ BP ಬುಕ್ಕ ಹಾರ್ಟ್ದ ಪ್ರಾಬ್ಲಮ್ ದಂಚಿನೆಗೆ ಪುರ ಮರ್ದದ ಲೆಕ್ಕ ಯೂಸ್ ಆಪುಂಡುಗೆ. ಅಂಚನೆ ಬಂದುಲೆ ಜೀರ್ಣಶಕ್ತಿನೂ ಜಾಸ್ತಿ ಮಲ್ಪುಂಡುಗೆ. ಬುಕ್ಕ ಅರೆಗಾಲುಡು ನಮ್ಮ ಪೂರ ಬೆಗರ್ದು ಜೀವಡು ನೀರ್ದ ಅಂಶ ಕಮ್ಮಿ ಇಪ್ಪುಂಡು ಆತ ಐಕ್ ಇರೋಲುನು ತಿಂದುಂಡ ಎಡ್ಡೆ ಉಪಕಾರ ಆಪುಂಡುಗೆ. ಅಂಚನೆ ಬಚ್ಚೆಲನ್ನು ಕಮ್ಮಿ ಮಲ್ಪುಂಡುಗೆ. ಬುಕ್ಕ ಮಿಲನ ಶಕ್ತಿಗೆ ಎಡ್ಡೆಗೆ ಅಂಚನೆ ಈ ಡಯಟ್ ಮಲ್ಪಿರತ್ತ ಅವೇ ಬಂಜಿ ಪೂರ ಕರಪ ಬೆರತ್ತ ಅಂಚಿನಕ್ಲು ಜಾಸ್ತಿ ತಿನ್ಯರ ಬಲ್ಲಿಗೆ ದಾಯ ಪಂಡ ಸಕ್ಕರೆದ ಅಂಶ ಬುಕ್ಕ ಕ್ಯಾಲೋರಿ ಅಂಶ ಜಾಸ್ತಿ ಇತ್ತನೆಡ್ದಾವರ ತೋರ ಆಪುನ ಸಾಧ್ಯತೆಲ ಉಂಡುಗೆ. ಅಂಚನೆ ಬಂದುಲೆ ಕನ್ನಡಡು ತಾಟಿನುಂಗು ಅತಂಡ ತಾಟಿ ಹಣ್ಣು ಪನ್ಪೇರು ಅಂಚನೆ ತುಳುವೇರು ಇರೋಲು ಪನ್ಪೇರು. ಬೇತೆ ಪುದರ್ ಗೊತ್ತುಜ್ಜಿಂದ ಎಕಡೆ ಪಂಡೆತ ಬೇತೆ ಪುದರ್ ಇತ್ತಂಡ ಕಮೆಂಟ್ ಮನ್ಪಲೆ ಬಂದುಲೆ. ತಮಿಳುಡು ನುಂಗು ಪಂದು ಪನ್ಪೇರು, ಮರಾಠಿಡು ತಾಡ್ಗೋಲ್, ಬೆಂಗಾಲಿದಕ್ಲು ತಾಲ್ ಪಂದು ಪನ್ಪೇರು ಅಂಚನೆ ಬಿಹಾರದಕ್ಲು ತಾರಿ ಪನ್ಪೇರು ಅಂಚನೆ ತೆಲುಗುದಕ್ಲು ತಾಟಿ ಗೊಂಚಲ್ ಪಂದು ಪನ್ಪೇರಿಗೆ ಇಂದು ಬಂದುಲೆ ಇರೋಲ್ದ ಬಗ್ಗೆ ಒಂತೆ ಮಾಹಿತಿ. ಅಂಚನೆ ಈ ವಿಡಿಯೋದ ಬಗ್ಗೆ ಕಮೆಂಟ್ ಮನ್ಪುಲೆ ಬೊಕ ವಿಡಿಯೋನು ಲೈಕ್ ಮನ್ಪುಲೆ ಅಂಚನೆ ಆಯ್ನಾತಿ ಜನಕ್ಕೆ ಶೇರ್ ಮನ್ಪುಲೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂದುಲೆ.